ಹಾಯ್ ಗೈಸ್ ಇನಿತ ಇಂಕ್ಲ ಸವಾರಿ ಮೆಹಂದಿ ಫಂಕ್ಷನ್ ಏಪಲ ನಮ್ಮ ಮೇಕಪ್ ಮನ್ಪುನಾಂಡ ಮಾಯಿಶ್ಚರೈಸರ್ ಪ್ರೈಮರ್ ಸನ್ಸ್ಕ್ರೀನ್ ಫೌಂಡೇಶನ್ ಕನ್ಸೀಲರ್ ಪೌಡರ್ ಪೂರ ಯೂಸ್ ಮನ್ಪು ಅಪಗ ನಮಕ್ ಮಸ್ತ್ ಟೈಮ್ ತಾಗುಂಡು ಐಕ್ ಯಾನುಂಡತೆ ಇನಿ ಫೇಸಸ್ ಗೆ ನಡದಕ್ಲ ರಡ್ಡೆ ಪ್ರಾಡಕ್ಟ್ ಯೂಸ್ ಮಂತದ ನಮ್ಮ ಮೇಕಪ್ ಪ್ರಾಣಿ ಜನನಿಗೆ ಸಿಂಪಲ್ ಆದ ಮೇಕಪ್ ಮಂತೊಂದುಲ್ಲೆ ಫಸ್ಟ್ ಮೂಲ್ಯಾನ್ ಫೇಸಸ್ ಕೆನಡ ಪೀಚಸ್ ಎನ್ ಕ್ರೀಮ್ ಟಿಂಟೆಡ್ ಮಾಯಿಶ್ಚರೈಸರ್ ಯೂಸ್ ಮಂತೊಂದುಲ್ಲೆ ಈ ಮಾಯಿಶ್ಚರೈಸರ್ ಸ್ಕಿನ್ ಗೆ ಇನ್ಸ್ಟಂಟ್ ನ್ಯಾಚುರಲ್ ಗ್ಲೋ ಕೊರ್ಪುಂಡು ಇನ್ನು ಮಾತಾ ಸ್ಕಿನ್ ಟೈಪ್ ಗಳ ಸೂಟ್ ಆಪುಂಡು ಅಂಚನೆ ಸ್ಕಿನ್ ಗೆ ಮಾಯಿಶ್ಚರ್ ಗ್ಲೋ ಹೈಡ್ರೇಟಿಂಗ್ ಫುಲ್ ಕವರೇಜ್ ಕೊರ್ಪುಂಡು ಈ ಒಂಜಿ ಪ್ರಾಡಕ್ಟ್ ಯೂಸ್ ಮಂತನಂದು ಫೌಂಡೇಶನ್ ಲೆಕನೆ ಫೇಸ್ ಗೆ ಗ್ಲೋ ಕೊರ್ಪುಂಡು ನೆಕ್ಸ್ಟ್ ಮೂಲ್ಯಾನೆ ಎಕ್ಸ್ಟ್ರಾ ಗ್ಲೋಗೋಸ್ಕರ ಫೇಸಸ್ ಗೆ ನಡದಕ್ಲ ರೋಸ್ ಗೋಲ್ಡ್ ಸ್ಟ್ರೋಬ್ ಕ್ರೀಮ್ ಯೂಸ್ ಮಂತೊಂದುಲ್ಲೆ ಈ ಸ್ಟ್ರೋಬ್ ಕ್ರೀಮ್ ನೆ ಹೈಲೈಟರ್ ಆದ್ ಯೂಸ್ ಮಂತೊಂದುಲ್ಲೆ ನೆನ್ನ ಮೇಕಪ್ ಬೇಸ್ ಆದ್ಲ ಯೂಸ್ ಮನ್ಪೋಲಿ ಇಂದು ಸ್ಕಿನ್ ಹೈಡ್ರೇಷನ್ ಬೊಕ ಫೇಸ್ ಗೆ ನ್ಯಾಚುರಲ್ ಆದ್ ಗ್ಲೋ ಕೊರ್ಪುಂಡು ನಿಕ್ಲೆ ತೋಲಿ ಸ್ಕಿನ್ ಬ್ರೈಟ್ ಆದ್ ತೋಜೊಂದುಂಡತ ಲಾಸ್ಟ್ ಮೂಲು ಮೇಕಪ್ ಫಿನಿಶಿಂಗ್ ಗೋಸ್ಕರ ಲಿಪ್ಸ್ಟಿಕ್ ಯೂಸ್ ಮಂತೊಂದುಲ್ಲೆ ಇನಿತ ಈ ಮೆಹಂದಿ ಫಂಕ್ಷನ್ ಗೆ ಸಿಂಪಲ್ ಆದ ರೆಡಿ ಆದ ಅಂಡ್ ನಿಕ್ಲೆಗ್ಲ ಈ ಪ್ರಾಡಕ್ಟ್ ಬೋರ್ಡ್ ಟ್ಯಾಗ್ ಮಂತಿಪ್ಪೆ ಬಾಯ್.